Back to Balaji Tulu vlog. ಇನಿ ಅಮ್ಮ ನಾಗರಂಚಮಿ ತನುಬಾರ್ರೆ ಬೋಡ ಇತ್ತ ಭಟ್ರು ಬತ್ತೆರ್ಗೆ ಬಲೆ ಪೋಯಿ ನಿಗ ನಾಗರಪಂಚಮಿ ಪೂಜೆ ಬೊಕ ಅಭಿಷೇಕದ ಪೂರ ತೋಪವೆ ಬಲೆ ಪೊಯ್ ಮನ್ವಿತ್ ತುಲ್ಲಿರು. ಹಾಯ್ ಬಕ. ಹಾಯ್. ಎಟಾಗ ಬೇಗ ಬೋದಾರ? ಇತ್ತೆ ಬತ್ತಿನ ಬೇಗ ಹೋದಾನ? ಬೇಗ ಹೋಯ್ದೆ. ನಮನ ಭಟ್ರು ಕಾತ್ಗ ಸಾಕಾಂಡ್ ಇತ್ತೆ ಬತ್ತೆರ್ಗೆ ಪೋಯಿ ನಮ ಅಲ್ಲಿ ಈನ ಪೂರ ಮಲ್ತ ತೂಕ ಪೋಯ್ ಅದ ಪೋಯ್ ಅದ ಪೋಯ್ ಪೋಯ್ ನಿಗಲ್ಲಿ ತೂವೊಲಿ ಮುಲ್ದು ಮದ್ದೆ ಕಂಡ ಫುಲ್ಲು ಕಂಡ ಮದ್ದೆಡು ನಾಗಮನೆ ಇಪ್ಪುನು ನಿಗಲಿ ತೂವೊಂದುಲ್ಲೆರ್ ನಮನ ಪೂರ ತೂವೊಲಿ ನಿಗಲಿ. ಹಾಂ ಪೂಜೆ ಮಾತ ಸುರಾಂಡೆ ಪೋಯಿ ತೂವೊಲಿ ಪೋವಲ್ ದೂರಡ್ ನಾಗವನ ಅಲ್ಲಿ ತೂವೊಲಿ ದೂರಡು ಮುಲ್ ಜನ ಒಟ್ಟಾತೆರ್ ಪೂರ ರೆಡಿ ಮಲ್ತೊಂದುಲ್ಲೆರ್. ತೂಲೆ ಸುತ್ತ ಕಂಡ ತೂಲೆ ದೂರಡು ಸುತ್ತ ಕಂಡ ಮದ್ದೆಡ್ ನಾಗವನ ತೂವೊಲಿ. ಎರ್ಮಾಲ್ ಬಂಜನ್ ನಾಗ ಮೂಲಸ್ಥಾನ ಬಂದು ನವನ ಮೂಲಸ್ಥಾನ ಬಲೆ ಪೋಯಿ ಅಡೆಗ್ ಈನಲ್ತ ತೂಕ ತೂವೊಲಿ ರೆಡಿ ಮಲ್ತೊಂದುಲ್ಲೆರ್ ಪೂರ ಊಟ ಮಾಲೆ ಬರ್ ನನ್ನ ಮಂಟೆ ಬರ್ತಾರೆ ಪೂಜೆ ಶುರು ತೂವೊಲಿ ಪೂರ ಪೊಡಿಯರ್ ಜನ ತೂಲೆ ಸುತ್ತ ಕಂಡ ಕಂಡದ ಮಧ್ಯೆಡ್ ನಮನ ಮೂಲಸ್ಥಾನ ತೂವೊಲಿ. ಧನುಷ್ ಮುರಾನಿ ಬಾಯ್ಕೆರೆ ವೀಡಿಯೋ ಇತ್ತೆರ ತಾರಿ ಮೂಲ ಅಣ್ಣನ ಪೂರ ಒಲ್ಲೇರು ಪೂರ ವೇಟ್ ಮಲ್ತೊಂದುಲ್ಲೆರ್ ತೂವೊಲಿ ತುಲಿ ಬೋಲ್ ದೂರ. ನಮನ ಅಜಿತ್ ಅನ್ನಿ ಡ್ಯಾನ್ಸರ್ ನಿಗಲಿ ತೂಲಿ ಅಜಿತ್ ಕುಲಾಲ್ ಬಂದು ಯೂಟ್ಯೂಬ್ ಚಾನಲ್ ಉಂಡು ಇನ್ಸ್ಟಾಡ್ ಉಂಡು ಫಾಲೋ ಕೊರ್ಲೆ ಮೇರೆ ಡ್ಯಾನ್ಸರ್ ಮಿತ್ರ ಪಾಡ್ವೆ ನಿಗಲಿ ಲಿಂಕ್ ಅರೇನ ಪಾಡುವೆ ಫಾಲೋ ಕೊರ್ಲೆ ಬಕ ಬಕ ಅಭಿಯನ್ನಿ ಮುರಾನಿ ಬಾಯ್ಕೆರ್ ತೂತಾರೆ ಮೇರೆ ಮೇರು ಸೂರಜನ್ ಜವನಿ ನಮನ ಬಕ ಏತ್ ಬೇಗ ಬೋದಾರ ಇತ್ತೆ ಹತ್ತಿನ ಇತ್ತೆ ಹಚ್ಚಿನ ಎಂಚ ಭಟ್ರನ ಇನಿ ಈ ಸತಿ ಬೇಗ ಹೋಗ್ತೀರ ಅಂದತೆ ಬೇಗ ಹೋಯ್ತಾರೆ ಇಜ್ಜಿಂಡ 2 ಗಂಟೆ ಆಪು ಬರ್ನಾಗ. ನಾಗರ ಪಂಚಮಿ ಪಂಡ ಶ್ರಾವಣ ಮಾಸದ ಶುಕ್ಲ ಪಕ್ಷದ ಪಂಚಮಿ ದಾನಿ ಮಲ್ಪಿಂಚಿದ ಪೂಜೆ ಮಸ್ತ್ ವಿಶೇಷ ಉಂಡು. ಅದರಾಡ ಪಂಚಮಿ ಹಿಡಿದು ಇಂಥ ಪಂಚಮಿ ವಾಯು ವಿಶೇಷ ಉಂಡು. ನಾನು ನಮ್ಮ ಕಥೆಗಳು ಮಾತ್ರ ಮಾಡ್ತೇವೆ. ತುಂಬದ ಕಾಲುಡು ಆ ಋಷಿಗಳ ಟೈಮುಡು ಒಂಜಿ ಪರಬ್ಬೆ ಬ್ರಾಣ ಇತ್ತರಿಗೆ ಅರೆ ಒಟ್ಟು ಒಂದು ಒರ್ಂಬ ಜನ ಜೋಕುಲು, ಎಡುಮ ಜನ ಆಣಿ ಜೋಕುಲು, ಅಡಿ ಬೊಕ್ಕ ಕಡೆಗೆ ಒರ್ತಿ ಪೊಣ್ಣು ಜೋಕುಲು. ಇಂಚನೆ ಇಂಚಿನ ದಿನ ಮಾತ್ರ ಪೋಂದು ಮಸ್ತ್ ಕಷ್ಟ ಪಡೊಂದಿತ್ತೆರ್, ಮಸ್ತ್ ಕಷ್ಟ ಇತ್ತು, ಬಂಗ ಇತ್ತಂಡು. ಒಂಜಿ ಸರ್ಪೆ ಕರ್ಪೆ ಆ ಗರುಡೆ ಗರುಡೆ ಬಂದ ನಿಕಲೆ ಗೊತ್ತುಂಡು ಮಿತ್ತಡಿ ಪೋಪಣೆ ಐಕ್ ಪೋಡ್ತದು ನನಗೆ ಅಂಕೆಲ ಹಾನಿ ಪಂಡದು ಈ ಪೊಣ್ಣು ಬಾಲ ಗೊತ್ತದು ಚಂದ ಪಂಡ್ಯ ಅಪ್ಪನ ಆ ಪೊಣ್ಣು ಬಾಲೆ ಐಕ್ ಪೇರು ಮೈಪುಣೆ ಐಕ್ ಸಾಂಪುಣೆ ಮತ್ತು ಪೂ ಗೊತ್ತುಂಡು. ಇಂದು ಅಕಲ್ನ ಪರಾಯಡಿಗಳ ಏರೆಲ್ಲ ಗೊತ್ತಿದೆ. ಆ ದಿನ ಆ ನಾಗದೇವೆಲ್ಲ ಕಿಂಜ ಒಂಜಿ ಕಾಯಿಂದಲ್ಪ ಅಥವಾ ಒಂಜಿ ಬಂಗಾರದ ಗಟ್ಟಿ ಅದೇ ಕೊಡಿಸ್ತರಿಗೆ ಐದು ಬೊಕ ದಿನ ಸಂಪತ್ತು ಹೆಚ್ಚಿನ ಒಂದು ಗೊತ್ತುಂಡು. ಒಂಜಿ ದಿನ ದಾನ ಪಂಡಾಗ ಒಂದು ಅಕಲೆ ಗೊತ್ತಾಪಿ ಆಯನ ಪೊಣ್ಣ ಬಾಲದ ಪರಾಯನಾಗಲಿ ಎಡಮ ಜನ ಪರಾಯನಾಗಲು ಅಕಲೆ ಗೊತ್ತೊಂಜಿ ಒಂಜಿ ದಿನ ಪಂಡಾಗ ನಾಗ ಪಂಡರಿಗೆ ಆ ಪಕ್ಕ ಗೊತ್ತಾಂಡು ಒಂದು ಆಳೆಗ್ ಬಂಗಾರದ ತುಂಡು ಕೊರ್ದು ಎಂಕಲ್ ಮತ್ತೆ ಪೂರ ಎಡ್ಡೆ ಆವೊಂದು ಬಂಗಾರ ಎಂಕಲ್ ಒಂದು ತುಂಡು ಗೆತ್ತು ಕೊರ್ಲೆ ಅಂದ್. ಆನ ಮನೆ ಸೊರ್ತುದು ಒಂಜಿ ಕೋಪೋಡು ಅದು ನೋಡ್ಕೋತೀವಿ. ಆ ನಾಗ ಮಸ್ತ್ ಕೋಪ ಆಗ್ತದೆ. ಇಡೀ ಆಕಳನ್ನ ఆయన ఆయన ಮಾತಾಡ್ತು ఆయన ಮಾತಿಗೆ ಎಡಮ ಜನನೇ ಆ ಅಂಜಕೊಂಡು ಪೂರ ಕಚ್ಚಿದ್ದು ಅದನ್ನು ಶೆಡ್ ಮಾಡುವುದು. ಅಪನ ವರ ಮಳದಾನ ಕಾಂಡ ಪೂರ ಪುನಃ ಮಾತು ವರ ಆನಂದ ಹಾಕೊಂಡು ಯಜನ ಮಾಡ್ಕೊಂಡು ಮನೆ ಗೊತ್ತಾಗುದು. ಅದನ್ನು ಆಕಳ ಕುಲದೇವರಿಗೆ, ನಾರಾಯಣ ದೇವರಿಗೆ, ನಾರಾಯಣ ದೇವರು ಕೂಡ ನನ್ನ ಮಾಡು ಸ್ವಾಮಿ ಕುಲದೇವರ ನಾರಾಯಣ ದೇವರ ಆಮೇಲೆ ಬರ್ತದೆ ಕೇಳಿ ಅಂಕಲ್ ದಾದ ಮಾಡ್ಕೊಂಡು ಯಾನ ಜೀವದ ಮಂಡ ಒಂದು ಕಡ್ದು ತಂದು ಕಂಟಲ್ ದೇವರ ಪ್ರಾರ್ಥನೆ. ಅಪನಗ ಗರುಡನ ಮಿತ್ತು ಗರುಡ ವಾಹನ ನಾರಾಯಣ ದೇವನ ಇದು ಫೋನ್ ಪುನಃ ತೋಜಂದು ಪುಣ್ಯ ಸೀದ ಬರ್ತದೆ ಇಂತೂ ಜಾಗ ವಿಶೇಷ. ಅಪನ ಪೊಣ್ಣು ಪೊಣ್ಣು ಬಾಲ ಮಾಡ್ಕೊಂಡು ಸ್ವಾಮಿ ಎನ್ನ ಏನು ತಪ್ಪು ಎನ್ನ ದಾವ ತಪ್ಪತ್ತು ಎನ್ನ ಪದಾರ್ಥ ಪೂರ ಆ ನಾಗದೇವರು ಪೂರ ಏನ ನಾಗೆ ಕಚ್ಚಿದ್ದು ಪೂರ ಜಡ್ಡು ಮಾಡಿದರು ಎಂದು ದಾನ ಮಾಡ್ಕೊಳ್ಳ ಅನಿರ್ವಚನ ದಾನ ಮಾಡಿ ಮಸ್ತು ಉಂಡಾದ ಯಾನ ಜೀವಗತ ಅಂತ ನಿಂತ್ಕೊಂಡು ನಾನು ಮನಸ್ಸು ಮಾಡ್ಕೊಡ್ಸಿ ಆಡಿ ಮಂಡ ನಾಗದೇವರು ಕೇಳಿದೆ ಹಿಂದೆ ಪೂರ ಅರ್ಥನ ಪೂರ ಅಂದಾವಡು ಆ ಹೋದ ಪೂರ ಜೀವ ಮಾಡ್ಕೊಡು ಸಂಜೀವಿನಿ ಬಂದು ಅಮೃತ ಉಂಡು ಅವನಿಗೆ ಕೊಂಡು ಅಕ್ಲಿ ಜೀವ ಮಾಡ್ಕೊಡು ನಾಗದೇವರು ಹಾಗೆ ದಾನ ಮಾಡ್ತಾರೆ. ಬೇರೆ ಮಾಡಿದೆ ಹೀಗೆ ಕೊಣದು ನಾವು ಒಮ್ಮ ಎಡಮ ಜನ ಲೆಕ್ಕಾದ ಮತ್ತೆ ಜೀವ ಕೊಡ್ತೇವೆ. ಜೀವ ಕೊಟ್ಟರೆ ಮಸ್ತ್ ಸಂತೋಷ ಆಗ್ತದೆ, ಬೇರೆ ಮಾತಾಡೋ ಸಂತೋಷ ಆಗ್ತದೆ. ಅವನಾಗ ದೇವರಿಗೆಲ್ಲ ಸಂಪತ್ತಿನ ಅಭಿವೃದ್ಧಿ ದಿನ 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 ಸಂಪತ್ತಿನ ಅಭಿವೃದ್ಧಿ ಆವು. ಅಂಚೆ ನಿಖರ ಜೀವ ಇರ್ತಾನೆ ಅಂತಾನೆ ಅದನ್ನು ಸಂಸಾರ ಅಭಿವೃದ್ಧಿ ಆವು. ಜೋಕುಳು ಬಾಳು ಫುಲ್ ಇಟ್ಕೊಂಡು ದೂರ ಇಡೀ ಸಂಸಾರ ಉತ್ತಾರ ಹೋಗಿ ಮಾಡ್ಕೊಡೋದನ್ನ ನಾವು ಗೊತ್ತಿದೆ. ಪಂಡಿತ ದಾನ ಆ ಇದಾಗ ರೀತಿಯ ವಿಶೇಷ ದಾನ ಬಂದಾಗ ಆ ಇಡೀ ನಂಗೆ ಮಾತ ಪಂಚಮಿ ದೇವತೆ ನಾಗರ ಪಂಚಮಿ ಭಾರಿ ವಿಶೇಷ. ನಮ್ಗೆ ಸಂಪತ್ತು ಹೆಚ್ಚಾಕೊಂಡು ಅಂದರೆ ಜೋಕುಳು ಬಾಳದ ಜೋಕುಳು ಬಾಳು ಮಾತ್ರ ಹೆಚ್ಚಾಗಿ ಹೋಗ್ಕೊಂಡು ಪೂರ ಅಂಚನೆ ಫುಲ್ ಹಿಡ್ಕೊಂಡು ಪೂರ ಜಾಗ ಹೆಚ್ಚಾಗಿ ಹೋಗ್ಕೊಂಡು ಆ ಕತೆಗಳು ಮಾತ್ರ ಹೋಗ್ಕೊಂಡು ಹೋಗ್ತದೆ. ನಮ್ಗೆ ಟೈಮ್ ಇದೆ ಮತ್ತು ಮಸ್ತ್ ಗಂಟೆ ಮಾತ್ರ ಟೈಮ್ ಇದ್ದಿ ಮಸ್ತ್ ಕತೆ ಮಾತ್ರ ಮಸ್ತ್ ಬಂದು ಹೋಗ್ಕೊಂಡು ಅದಾರ 5 ದಿನಕ್ಕೆ ನಾವು ಮಾತ್ರ ಒಟ್ಟುಗಾದ ಊರ್ದಾಕ್ಲು ಬರೋರ್ದಾಕ್ಲು ಜೋಕುಳು ಬಾಳ ಮಾತೆಲ್ಲ ಐಕ್ಯ ಮೊದಲು ಬರ್ತದೆ. ಕುಳಿತ ಕಿಂಚಿತ್ ದೇವರು ಪರ್ವತವನ್ನು ಸ್ವೀಕಾರ ಮಾಡ್ತಾರೆ. ಅಂದರೆ ನಮ್ಗೆ ಬರ್ತದೆ ಸಮಸ್ತ ಆಪತ್ತುಗಳನ್ನ ಗಾತ್ರ ಮಾತ್ರ ದೇವರು ಪರಿಹಾರ ಕೊಡೋದು. ದೇವರು ಇಡೀ ಸಂಸಾರ ಆಯುಷ್ಯ ಕೊಡೋದು, ಆರೋಗ್ಯ ಕೊಡೋದು, ಸುಖ ಕೊಡೋದು, ಮನಸ್ಸಿಗೆ ನೆಮ್ಮದಿ ಕೊಡೋದು, ಸಂಪತ್ತು ಕೊಡೋದು. ಈಗ ಮನಸ್ಸು ಏನೇನು ಮಾತ್ರ ಅವಿಷ್ಟಗೊಂಡ ಅವನು ಪೊರ್ಲುಡು ಮಿತ್ತಿಗೆ ಇಚ್ಛೆ ಪೊರ್ಲುಡ ಈ ಸೇವೆ ಮಾತ್ರ ಇದೊಂದು ಉದಾಹರಣೆ. ಸಾಕ್ಷಾತ್ ವಿಷ್ಣು ಮಾತ್ರ ಉದಾಹರಣೆ ಕಟ್ಟಿ ಆ ವಾಸಿಗೆ ನಾಗರಾಜ ಪಾದಾರವಿಂದಕ್ಕೆ ಪ್ರಾರ್ಥನೆ. ವಾಸಿಗೆ ನಾಗರಾಜ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ತನು ಬಾಣ್ಣ ವೀಡಿಯೋ ನಗರ ಹಂಚ್ಕೊಂಡಿ ಅಂತ ನಾನು ಈ ವಿಡಿಯೋ ನೀಡಿ ಎಂಡ್ ಮಲ್ತೊಂದ್ಲೆ. ನಮ್ಮ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುಗ. ಏರ್ ಮತ್ತೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಬಗ್ಗೆ ಇಂಚನೆ ಸಪೋರ್ಟ್ ಮಲ್ಪ್ಲೆ. ಅದೇ. ಹಾಂ.